welcome back to my YouTube channel. यानी नी बाई अग vlog मंतुंदुल्ले गंटे ऐनार and शीत चुरु जोरातंड अंड इनी षष्ठी के मातेरनेल्ल गमत मल्पेर ಎಂಗ್ಲ ಪಾಯಸ ಮಲ್ತದ ಕೋರಿ ಕಜಿ ಪಾವಡತೆ ನನ ಮನ್ಪಡತೆ ಸೇಮೆ ದಡ್ಡಿ ಆರುಂಡು ಸೇಮೆ ದಡ್ಡಿ ಎಲ್ಲ ನನ ಮನ್ಪಡತೆ ಶೀತಾತ್ ನಾನಲ್ಲ ಐಸ್ ಕ್ರೀಮ್ ತಿನ್ನತ್ತೆ इत्ते पायस तिन्पुन टाइम पायस मात्र ಏನತ್ತು ಮಾಡ್ತಿದ್ದೀನಿ ಅಪ್ಪ ಮಾಡ್ತಿದ್ದೀನಿ ಸೋಕತ್ತಿನ ಅವೇ ಬನ್ನಿಯಾನ ಅಪ್ಪ ಮಾಡ್ತಿದ್ದೀನಿ ಇಂದು ಹತ್ತು ಅಪ್ಪ ಮಾಡ್ತಿದ್ದೀನಿ ಬನ್ನಿ ತೂಲೆಗೆ ನಾನು ಯಾರು ಮಾಡ್ತೀನಿ ಬನ್ನ ಹತ್ತು ಅಪ್ಪ ಪನ್ನೊಂದುಲ್ಲೇರಿ ಆ ಮಂತೀನಿ ಪನ್ನಿಗೆ ಏನು ಅಪ್ಪ ಮಂತೀನಿ ಪನ್ನಿ ಫಸ್ಟ್ಗೆ ಎಂಕ್ ಪಾಯಸ ಪಣ್ಣ ಮಸ್ತ್ ಇಷ್ಟ ಇಜ್ಜಿ ಒಂತೆ ಇಷ್ಟ ಎನ್ನ ಅಮ್ಮಗ ಪಾಯಸ ಪಂಡ ಈತಿಷ್ಟ ಈತ್ ಮಸ್ತ್ ಇಷ್ಟ ಅಮ್ಮನ ಫೇವ್ರೆಟ್ ಪಂಡ ಪಾಯಸ ಐಕ್ ನೂದು ಕೊರ್ಪೇರು ಮಾರ್ಕ್ ಮುಲ್ಪ ಯಾನ್ ಕಜಿಪ್ ಮಲ್ತೊಂದುಲ್ಲೆ ಯಾನಿನಿ ಗ್ಯಾಸಡ್ ಕಜಿಪ್ ಮಂತೊಂದಿಜ್ಜಿ ಇಲ್ಲದ ದಿಕ್ಕೆಳ್ಳಿ ಕಜಿಪ್ ಮಂತೊಂದುಲ್ಲೆ ಹಳ್ಳಿದಕ್ಲು ಏಪಲ ಜಾಸ್ತಿ ದಿಕ್ಕೆಳ್ಳೆ ಕಜಿಪ್ ಮಲ್ಪನಿ ಎಂಕ್ಲ ಲಂಚನೆ ಜಾಸ್ತಿ ದಿಕ್ಕೆಳ್ಳೆ ಬೊಕ ಗ್ಯಾಸ್ ಡೋರೋರ ಮಾತ್ರ ಮೂಲು ಸೇಮೆದ ಅಡ್ಡೆ ಮನ್ಪೇರ ಅರಿದೆತ್ತೊಂದು ಅರಿ ವನಸ್ ಮಲ್ಪನ ಅರಿ ಎಂಕ್ಲ ಕಜೆ ಅರಿ ವನಸ್ ಮಲ್ಪೋತ ಅರಿದೆ ಅವೆಂದೆ ತೊಂದಿನಿ ನೆನ್ನ ಆಜಿ ಗಂಟೆ ಕಾಲ ನೆನೆ ಪಾರ್ದು ಸೋಕು ಲೊಂಬುದು ಐ ಬೊಕ್ಕ ಎಂಗ್ಲ ಕಡೆಪಿ ಕಲ್ಲಿಗೆ ಪಾರ್ದು ಉಪ್ಪು ಪಾರ್ದು ಚೂರು ನೀರು ಪಾರ್ದು ಕಡೆ ಉಂದುಲ್ಲ ಪೂರ ಕಡೆದ ಆಯ್ ಬೊಕ್ಕ ಒಂಜಿ ಬನಲೆಗ್ ಚೂರು ಎಣ್ಣೆ ಪಾರ್ದು ಐಕ್ ಪೂರ ಕಡೆತ್ತಿನ ಬಂದನ್ ಪಾರ್ದು ಮಾಜ ಓಡು ಪಂಡ ಗ್ಯಾಸ್ ಸ್ಲೋ ದೀದ್ ತಿರ್ಗಾ ಒಂದೆತ್ತದ ಐನ್ ಪುಂಡಿ ಮಲ್ಪೆರ ಐನಿಟ್ಟ ತಿರ್ಗಾ ಒಂದಿಪ್ಪೊಡು ಪುಂಡಿ ಮಲ್ಪೆರ ಆವಡು ಪುಂಡಿ ಮಲ್ಪೆರ ಆಯ್ ಬೊಕ್ಕ ಪುಂಡಿ ಮಲ್ತದ್ದು ಫಸ್ಟಿಗೆ ತೊಂದರ್ತ ಕರಾಟ ನೀರು ದೀದಿತ್ತ ಐಕ್ ಬೊಕ್ಕ ಪುಂಡಿ ಮಲ್ತ್ ತೀವೋಡು ಇಡ್ಲಿದ ಪಾತ್ರೆಡ್ ತೀವೋಡು ನೆಕ್ಸ್ಟ್ ಒತ್ತುನ ಮನೆ ಇಪ್ಪುಂಡು ಐಕ್ ಬೆಚ್ಚ ಪುಂಡಿನ್ ಪಾರ್ದು ಒತ್ತೋಡು ಒತ್ತಿಲೆ ಕಾನೆ ಬೊಕ್ಕೊಂಜಿ ಪ್ಲೇಟ್ ಪತ್ತೋಡು ಅಪಗ ರೌಂಡ್ ಪತ್ತೊಂದು ಪೋಡು ಐ ಬೊಕ್ಕ ಒಂಜಿ ಬಾರೆದೆರೆಕ್ ಪಾಡೋಡು ಈ ಸೇಮೆ ದಡ್ಡಿಗ್ ವನಸ್ ಮಲ್ಪುನ ಅರಿತ ಮಲ್ತಂಡ ಮಸ್ತ್ ಸೋಕಾಪುಂಡು ಐ ಬೊಕ್ಕ ಪೂರ ಇರೆಕ್ ಪಾರ್ದು ಐ ಬೊಕ್ಕ ಕೋರಿದ ಕಜಿ ಪಿತ್ತಂಡ ತಿನ್ನೊಲಿ ಐ ಬೊಕ್ಕ ನೆಕ್ ಇಂದು ಬೆಲ್ಲದ ತಾರ ಇದ
ಪೇರ್ದೇತು ಮನ್ಪೇರು ಅವಳ ಸೋಕಾಪುಂಡು. ನಾನು ಒಂಜಿ ಸಬ್ಸ್ಕ್ರೈಬರ್ನ ಇಲ್ಲಡೆ ಪೋದಿತ್ತೆ ಅಕ್ಲ ಚಾನಲ್ ಉಂಡು ವಿತ್ ಫ್ಯಾಮಿಲಿ ಪಂದ್ ಪ್ಲೀಸ್ ಅಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಮನ್ಪ್ಲೆ ಸೋಕ್ ವಿಡಿಯೋ ಮಲ್ಪೇರು ಆಂಡ ವಿಡಿಯೋಸ್ ಗೆಡ್ಡೆ ಸಪೋರ್ಟ್ ತಿಕ್ಕೊಂದಿಜ್ಜಿ ಹಳ್ಳಿದ ಬಗ್ಗೆ ಪೂರ ವಿಡಿಯೋ ಮಲ್ತೊಂದುಲ್ಲೇರು ಎಡ್ಡೆ ರೆಸಿಪಿ ಪೂರ ಮಲ್ತೊಂದುಲ್ಲೇರು ಅಡೆ ಪೋದಿತ್ತೆ ಐಬುಕ ಪಾತೆರ್ದು ಚಾಪಾರ್ದು ಪೂರ ಬತ್ತೀನಿ ಐಬುಕ ಇಂದು ಒಂಜಿ ಕೊರಿಯರ್ ನೆನ್ನಿತ್ತೆ ಕಟ್ ಮಲ್ಪುಗ ನೆತ್ತ ಪುದಾರು ಚಕ್ಕೋತಾಂದು ಚೂರು ಕೈಪೆ ಪುಳಿ ಐಬೊಕ್ಕ ಒಂಚೂರು ಚೀಪೆಪ್ಪುಂಡು ಬೇರೆ ಸೊಕ್ ವಿಡಿಯೋ ಮಲ್ಪೇರು ಹಳ್ಳಿದ ಬಗ್ಗೆ ಪೂರ ಅಂಬೇರ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐಬೊಕ್ಕ ಸಪೋರ್ಟ್ ಮಲ್ಪಲೆ. ನಮ್ಮ ಇಬ್ಬರ ಚಾನಲ್ಗೆ ಕೂಡ ನೀವು ಸಬ್ಸ್ಕ್ರೈಬ್ ಮಾಡಿ ಹಾಗೆ ನಮಗೆ ಎನ್ಕರೇಜ್ ಮಾಡಿ ಒಳ್ಳೆ ಒಳ್ಳೆ ವಿಡಿಯೋಸ್ ಅನ್ನು ನಾವು ಹಾಕ್ತೇವೆ. ಬಾಯ್ ಬಾಯ್.